ಇನಿ ಎಂಕುಲು ಸಸಿತ್ಲಿಗೆ ಬೈದ ಸಸಿತ್ಲಿ ಮೀನು ಪತ್ತೊಂದು ಲೇರು ಒಂಜಿ ಒಂತೆ ಮೀನು ಕೊಂಡ್ಕೊಂಡು ಬತ್ತ ಫುಲ್ ಫ್ಯಾಮಿಲಿ ಫುಲ್ ಉಲ್ಲ ಎಂಕುಲು ಒಂದೇನ ಮೆಗ್ದಿ ಮಸ್ತ್ ಮಸ್ತ್ ಮೀನು ಉಂಡು ಒಂದೇ ನಮ್ಮ ಆಂಟಿ ದೊಡ್ಡಮ್ಮ ಮೇರೊಂಜಿ ಕೂಡ ಆಂಟಿ ಮೇರೊಂಜಿ ಕೂಡ ಆಂಟಿ ವಿಡಿಯೋ ಫುಲ್ ಅವಡತ್ತ ಮಾರ್ರೆ ರೈಟ್ ಟೈಮ್ ಬರ್ತದೆ ಮೀನಿಜ್ಜಿ ಒಂದು ಇತ್ತು ಇತ್ತ ಕಾಂಡೆ ಹೊಸಪೇಟೆ ಹೊರಡಿಯಾ ಗಾಡಿಂಡಿ ಹೊಸಪೇಟೆ ಹೊಡಿತೆ ಬಾರಿ ಒಂದು ಗಾಡಿಂಡು ಮೀನಿಜ್ಜ ಓಲು ಅಲೆ ಮೀನು ಅತ್ತ ಅಲೆ ಮೀನು ಅಲೆ ಮೀನು ಮಿಮ್ಮಿ ಸೈಡ್ ಉಂಟಲ್ಲಿ ಜಂಕ್ಷನ್ ದಾದಣ್ಣ ಮೇ ಓಲ್ದಿ ಓಲ್ದಿ ಏನು ಆಯ್ತುಂಡ ಉಂಡ ಬೆರಕೆಂಡ ಏನು ಒಪ್ಪ ಏನಾಗಿಲ್ಲ ಅಲ್ಲೇ ತೋಲೆ ವಿಡಿಯೋ ಮಾಡ್ತದಲ್ಲ ನಮ್ಮಲ್ಲ ಬರಡಿ ನಮ್ಮ ಕೂಡ ಯಾವ ಅವಳ್ದ ತೂಕ ನಮ್ಮ ಬೂತೆ ನಮ್ಮ ನಾಳೆ ಹೆಚ್ಚ ಮಾಡ್ಲಿ ಎಂಗುಲು ಅಲ್ಪ ಎಂಗುಲು ದೂರ ಹೊಡೆದು ಬೈದೀನಿ ಅಲ್ಲೇ ಮೇಲ್ ಬಂಟ್ವಾಳದಾರ ಆರು ಬಂಟ್ವಾಳ ಅಲ್ಲೇ ಆರು ಒಗ್ಗದ ಆರ್ನ ಕೊಡ್ತೊಂಡು ಅಲ್ಲೇ ಅವೆಲ್ಲ 5 ರೂಪಾಯಿ ಕೊಟ್ಟು ಹೆಂಗಿನಿ అమ్మగా వందమ్మ అమ్మ మెల్లపులి ಅಂದ ಮೀಂದ ಪಡೆ ತೆಪ್ಪರೆ ಹೋಗಿ ಬಿದ್ದದ್ದು ಬಂದು ಬರಂದ ನಿಜ ಆರುಣಿಗೆ ಮೆಲ್ಲ ಆತೀನಿ ಬೆದಲಿಜ್ಜ ಅಮ್ಮ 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 ಇರ್ ಮೆಲ್ಲ ಅಲ್ಪ ಮಾಂಜಿಗೆ ಮಲ್ಲ ಮಾಂಜಿ ఉన్నది 5,000 ರೂಪಾಯಿ ಕೆಜಿದು ಕೊರ್ಪಿನ ಅವಿ ತಗೊಳ್ತೆ ಮೇಲೆ ಜಾಗಿಜ್ಜದೆ ಇರ್ ಮಲ್ಲ ಮಲ್ಲ ರೇಟ್ ದಬ 200 ರೂಪಾಯಿ ಕೆಜಿ 200 ಈಗ 400 ಈಗ 300 ಈಗ ಆಜಿನ 1,000 ಕೊಟ್ಟೆ ಕೊಟ್ಟೆ ಒಂಜಿ
ಕೊಡೊಂಜಿ ಬರ್ತುಂಡು 1 kg ಇಟ್ಟು ದೊಡ್ಡ ಒಳ ಬರ್ತುಂಡು ಅವ ಇರೇನಟ್ಟೆ ಬರ್ರೆ ಒಂದು ಅಂದ ಅಲ್ಪ ಪ್ಲಾಸ್ಟಿಕ್ ಕಾರ್ದಿನ ಮೆಲ್ಲ ಓ ಮೈ ಗಾಡ್ 2,000 ಡಬಲ್ ಒಂದೇ ಲೆಕ್ಕ ಅವು ಡೀಪ್ದ ಬೋರ್ದ ಪತ್ತದಿ ಇದು ತೊಂಡರ ಬೈಟಿ ಏನು ಆಫ್ ಆಗಿದೆ ಆನ್ ಆಗಿಲ್ಲ ಎಷ್ಟೇನ ಬರ್ತುಂಡು ಹೌದು ಬಂಗಾರಿ ಭೂತ ಸುಗಂಧೆ ಅಲ್ಪ 60 ಬಾಕಿಲ್ಲ ಅಲ್ಪ ಬರ್ಪಿನ ಉಳಾಯಿ ಅನ್ನ ಅಲ್ಲ ಕುಡೊಂಜಿ ಓಡ ಬರ್ತಿದ್ದಲ್ಲ ದೇ ರೈಸ್ ಕುಡೊಂಜಿ ಓಡ ಬರ್ಪಿನಲ್ಲ ಆಮೇಲೆ ನಾವು ಇಂಚೆತ್ತ ಅಂಚಿರಿ ವಂಚ ಹೋಗಿನ ಅದಕ್ಕೆ ಬೇಡ ಅವು ಮಾತ್ರ ಒಂದೆಟ್ಟು ತಿನ್ನದಿ ಬಕ ಮೀನ್ ತಿಂತಿನ ಅದೇ ಇತ್ತೆ ಕುಡ್ಲದ ದಕ್ಕೆಡು ಹೊಸಬೆಟ್ಟುಡು ಅಂಚೆನೆ ಮುಲ್ಪ ಸಸಿತ್ರಡು ಮಾತಗಡೆ ಇಟ್ಲ ಮೀನು ಬರೊಂದೇ ಉಂಡು ಮಸ್ತ್ ಫ್ರೆಶ್ ಮೀನು ಬರೋದುಂಡು ಅಂಚ ಮಾತ ಬಗೆತಲ ಮೀನು ಬರೋದುಂಡು ಫ್ರೆಶ್ ಮೀನು ಪಂಡ ಎರೆಗೆ ಇಷ್ಟ ಹೆಜ್ಜಿ ಪಲ್ಲೆ ಮಾತೆರೆಗ್ಲ ಇಷ್ಟನೇ ಅಂಚನೆ ಮಾತೆಲ್ಲ ಮಾತಗಡೆ ಇಟ್ಲ ಪೋದು ಕನ್ಪೇರು ಅಂಚ ಈ ಸಸಿತ್ರಗ್ಲ ಬಲೆ ಮುಲ್ಲ ಪೂರ ತಿಕ್ಕುಡು ಮೀನು ಪೂರ ಮಾತೆರ್ಲ ಮೀನು ತೆತ್ತೊಲ್ನೆ ಬೋಡ್ತು ಫ್ರೆಶ್ ಮೀನು ಬೋಡ್ತುಂಡ ಸಸಿತ್ಲು ದಕ್ಕೆ ಅಂಚೆನೆ ಬಕ್ಕ ಮೋಸ ಬೆಟ್ಟು ಮೂಜಿ ಕಡೆ ಇಟ್ಲ ತಿಕ್ಕೊಂಡು ನಮಕ್ ಮೂಜಿ ಕಡೆಲ ಕೈತಲ ಹಾಕೊಂಡು ಎಂಕ್ ಓಲ್ ಮೀನು ಉಂಡು ಪನ್ಪೆರಿ ಆ ನಡೆ ಪೋಪಿನಿ ಪೋದು ಮೀನು ಪತ್ತೊಂಬರ್ಪ ಎಂಕುಲು ಪಣ ಎಂಕುಲು ಮೀನೇ ತಿನ್ಪಿನಿ ಜಾಸ್ತಿ ಒಂಜಿ ಸೋಮವಾರ ಶುಕ್ರವಾರ ಮಾತ್ರ ಮೀನು ತಿನ್ಪುಜ ಬಾಕಿ ದಿನ ಮೀನೇ ಆವಡು ಎಂಕ್ಲೆಗ್ ಅಂಚ ಮೀನು ಕನ್ಪ ಎಂಕುಲು ಅಂಚೆನೆ ಏರ್ ಪೂರ ವೀಡಿಯೋನು ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ಅಂಚೆನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಅಂಚೆನೆ ಒಂಜಿ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಶೇರ್ ಮಲ್ಪಲೆ ನನಂಜಾತ್ ವೀಡಿಯೋದೊಟ್ಟಿಗೂ ನಿಕಲ್ನೆ ದೊಡ್ಡ ಬರ್ಪೆ ಬಾಯ್ ಟೇಕ್ ಕೇರ್.